ಬೈದೆರೆ ಬಂಟೆರೆ ಪಾರ್ಧನಕ್ಕೆ ನೋಡು ಏರ್ದಾನೆ ತೆರಿಯೋ ನೋಡು ಏರ್ದಾನೆ ತೆರಿಯೋ ನೋಡು ಬೈದೆರೆ ಬಂಟೆರೆ ಪಾರ್ಧನಕ್ಕೆ ನೋಡು ಏರ್ದಾನೆ ತೆರಿಯೋ ನೋಡು ಏರ್ದಾನೆ ತೆರಿಯೋ ನೋಡು ಉಲ್ಲಾಯಿ ಪೆರ್ಮಾಲ ಬಲ್ಲಾಳೆ ತಮ್ಮಲೆ ಸಾಯನ ಬೈದೆ ಅಮ್ಮೆ ಕಾಂತನ ಬೈದೆ ಅಪ್ಪೆ ಪುದರ್ ದೇಯಿಗೆ ನಯೇ ಮಾಮಿ ಸೊನ್ನೆ ಸೋಮು ಬೈದೆದಿ ಪಲಿಲ ಕಿನ್ನಿದಾರು ಉಲ್ಲೊಲುಯೇ ಅಕ್ಲೆಗ್ ಪುಟ್ಟಿನ ಬಾಲೆಲು ಉಂಡು ಇರುವೆರು ಇನೆ ಉಲ್ಲ ಬಂಟೆರುಗಾಯೇ ಕಂಬಳಗಿ ದಿನ ಕೆನರ ಬಳಿಯೇ ಜಾತದ ತಿಂಗಳು ದಿನ ಫನರ ಬಲ್ಲಿ ಅಯ್ಯ ಮೀರ್ದು ದಿನ ಫನೊಂದು ಮನಸ್ಸು ಉಂಡುರ ನಿಕ್ಕೆ ಜಾತ ಹೋಗುಂಡು ಪೆರಡ್ಡ ಬರ್ಬುಂಡು ಪೆರಡ್ಡೆಡು ಬದಲೇನು ಪೋಬುನನಿ ಗುರುವಾರ ದಿನ ಕರಿಯ ಅಮಾಸ ದಿನ ಎಡ್ಡಂಡು ಫನೊಡು ರಾಮ ರಾಮ ಕಾಲನೇ ಓ ಉಳ್ಳಯ ಬುದ್ಧಂತ ಇಕ್ಕೇರಿ ಕಾಡ್ದು ನಂತರ ಉದ ಕರಿಯ ಕಟ್ಟದ ಬೊಳ್ಳೆ ಸಮುದ್ರ ಮುಟ್ಟ ಕಟ್ಟದ ಕಾಡ್ದು ಸಮುದ್ರದ ಬರಿ ಮುಟ್ಟ ಅಮಾಸದ ಬೂದೇಡಿ ಎಲ್ಲ ಬುಗ್ಗೆಲ್ಗು ನುಗ್ಗ ದೀಪುಣ ಮುಡೈದು ಪಡ್ಡಾಯಿ ಎರುಬಾರೆ ಬರ್ಬುಣ ಯಾರಿ ಅಂತ ದಿನ ಬಂಕೆ ಅಲತ್ತದ್ದು ಬಾತ ಏನಿಲ್ಲ ಜಂಜಾರೆ ಕಕ್ಕಲು ಮಂಡದ ಕೊಂಡದ ಮಂಡೆ ಅರಮಂಡೆ ಒತ್ತವೇರಿ ಜಾತಿ ಎತ್ತವೇರಿ ಏನಿಂದ ಬಳ್ಳೆಯ ಅಯ್ಯ ಮೀರ್ದು ದಿನ ಬಂಡರ ನಿಕ್ಕಿದ್ದೆ ಸಂದ ಬರ ಉದ್ಯಾವೇರ ಆನ ದಿನ ರಾಜ್ಯದ ಕೊಲ್ಲುಗೋಡಿ ಉಂಡು ಬಂದು ಮಟ್ಟಿ ಬಿರ ಬಳ್ಳಿಯಾಗ ಆನ ದಿನ ಕಟ್ಟಬೇರೆ ಕಟ್ಟಬೇಡಿ ಮಟ್ಟಿ ಬಿರ ಬಳ್ಳೆ ಕೊಚ್ಚ ಬಿಟ್ಬೇರೆ ಕಾಲೆಲ್ಲ ಏಜ ಬರ್ಕೆರೆ ಬಟ್ಪಂತನಾರು ಉದ್ದಂತ ಬೊಟ್ಟುಡೆ ಉಂಡು ಜಾರಿಗೆದ ಮುದ್ದಡ್ಡೆ ಈರ ಮದ ಕಾಯ ಹಾಕಿ ಕಾಯಿರ ಮದ ಒಂದು ತೆಂಗೊಂದು ತಬ್ಬೊಂದು ಪೋನಗ ಹೂಂಕುದಿ ಉಯ್ಯಲಿಸಿ ದಬಕ್ಕಲಾಗೇರಿ ಉದ್ದಂತ ಉಳ್ಳಯ ಅಡ್ಡೋಗು ಬೋಪೇರಿ ಸೊಲ್ಮೆ ಉಳ್ಳಯ ಸೊಲ್ಮೆಂದು ಬಣ್ಣಗ ಬಲ್ಲೆ ಬಲೆಲ ಕುಳ್ಳೆಂದು ಬಂಡೇರು ರಾಮ ರಾಮ ಕಾಲನೇ ಅಯ್ಯ ಉಳ್ಳ ಮಟ್ಟಿವೀರ ಬಲ್ಲೆ ಕೊಚ್ಚಾಗಿ ಈರು ಪೋಯಾರಿ ಈರಿಯೇ ಪೊಗು ದಿನ ಕೆಂಡಾರಿ ಬಲ್ಲೆ ಪೊಗು ದಿನ ಬಂಡೇರಿ ಬುದ್ಧಿವಂತೆ ಕಂಬ್ಲಗ್ ದಿನಕ್ಕೆ ನಂಚಿನ ವಿಷಯ ಎಂಚ ನಡತ ಪಂಡ ತನ್ನ ಮೂಕುದ ನೇರಗೂ ತನ್ನ ದಿನವನ್ನು ಕೇಳೊಂದು ಬರ್ಪೇರು
ಅದಾಗ ಒಳ ಮನಸ್ಸು ಏನು ಪಂಡ ಎನ್ನ ಪಿರಾವಡ್ದೆ ಯಾನ್ ಪಂಡಿನ ದಿನ ಎಡ್ಡೆ ಪೂಜಿ ಅನಿವಾರ್ಯವಾದ ಕೋಟಿ ಚೆನ್ನೈರು ಬರುವೇರು ಪಂಪಿನ ಸಂಶಯ ಪಡು ಬುದ್ಧಿಯಂತಾಗ ಆ್ಯಂಡ್ ಅದ್ರ ಅದು ಮಟ್ಟಿ ಬೀರ ಕೊಟ್ಟ ಬುಡೊಡ್ಡನ್ನೇ ಆಮೇಲೆ ತಾಕಿತ್ತು ಮಲ್ಪನ ಅಂಚಿತ್ತಿನ ಪ್ರಯತ್ನ ಮಲ್ಪೇರು ಏರು ಬುದ್ಧಿಯಂತರು ದಾದ ಪಂಡ ಪರ್ಮಲದ ನುಪ್ಪು ಸೋರ್ಕಿನ ಕೋಟಿ ಚೆನ್ನೈರು ಎನ್ನ ಪಿರಾವಡ್ದೆ ಬರುವೇರು ಕಂಬ್ಲಗು ದಿನಕ್ಕೆ ಅಂದರೆ ಸಾಧ್ಯ ಉಂಡು ಪರ್ಮಲದ ನುಪ್ಪು ಸೊರ್ಕಿನ ಬಂಟೇರನ್ನ ಪಂಡಗ ಅಲ್ಪ ಏನಾಪುಂಡು ಪಂಡ ಬುದ್ಧಿಯಂತಕ್ಕೆ ಮಾತ್ರ ಪರ್ಮಲಗೂ ಕೋಟಿ ಚೆನ್ನೈರು ಸೊರ್ಕಿನ ಬಂಟೇರು ಬಲ್ಲೆಯಾಗತ್ತು ಆಂಡ ಅವೇನು ಉತ್ಪತ್ತಿ ಮಾಡ್ತದ್ದು ಬಲ್ಲೆಯಾಗ ಪಂಡದದು ಒಂದು ವೇಳೆ ಅವ್ವ ಮೇರ್ದು ನಿಕ್ಕ ದಿನ ಪನೋಡೆ ಪಂಪಿನ ಅನಿವಾರ್ಯತೆ ಬತ್ತನಂದಾಡ ಜಾರ್ದೇಡು ಆ ತಿಂಗಳು ಪಂಡ್ರೆ ಬಲ್ಲಿ ಅರ್ಥಾತ್ ಬುದ್ಧಿವಂತನ ಕಾಮ್ಲ ಮಲ್ಪನಾನಿ ಪಂಡ್ರೆ ಬಲ್ಲಿ ಜಾರ್ದೆ ಪೋದು ಪೆರಾರ್ದೆ ಬರ್ಪುಂಡು ಪೆರಾರ್ದೇಡು 15 ಪೋಪಿನಾನಿ ಗುರುವಾರ ದಿನ ಬರ್ಪುಂಡು ಆನಿ ಕರಿಯ ಅಮಾವಾಸ್ಯೆ ಆನಿದ ದಿನ ಕೊರಡು ಪಡು ತಾಕೀತು ಮಲ್ಪೇರು ಬುದ್ಧಿವಂತರು ಮಟ್ಟಿ ಬೀರ ಬಲ್ಲೆಯಾಗ ಅದಾಗ ಮಟ್ಟಿ ಬೀರ ಬಲ್ಲೆಯರು ಇರಾದೇನೆ ವ್ಯಕ್ತಪಡಿಸಿದರು ದಾದ ಪಂಡ ಘಟ್ಟದ ಕಾರಿಡ್ದು ಸಮುದ್ರ ಬರಿ ಮುಟ್ಟ ಎರ್ಲೆ ಪುಗ್ಗೆಲಿಗೂ ನುಗದಿ ಪೂಜಿ ಮುಡೈ ಪಡ್ಡೆ ದಪ್ಪೂಜಿಯರು ಒಂದು ವೇಳೆ ನಾವೇನು ಮೀನು ಪಂಡೆ ಪಂಡದಾಂಡ ಎನ್ನ ಬಲತು ಪಾಡ್ದಿನ ಜನಿವಾರ ಕಡ್ಪೇರು ಮಂಡ್ಯದ ಕೊಂಡೆದ ಮಂಡೆ ಅರೆ ಮಂಡೆ ಪತ್ತವೇರು ಜಾತಿ ಎತ್ತವೇರು ಆ್ಯಂಡ್ ತಾನು ಪನಯ ಪಂಪಿನ ಇರಾದನ್ನು ವ್ಯಕ್ತಪಡಿಸೋ ಚಿತ್ರ ಸಂದರ್ಭಗಳು ಬುದ್ಧಿವಂತರು ಅವೇನು ಅರ್ಥ ಮಾಡ್ಕೊಂಡು ಪಂಪೇದಾದ ಪಂಡ ಈ ಅಂಚೆನೇ ಪನಡು ಅವ್ವ ಮೀರ್ದು ಈ ಪಂಡಿಜ ಪಂಡದಾಂಡ ನಿಕ್ಕು ದೇಶದಿಂದ ಬರ ಉಂಡು ದೇವರ ಆಜ್ಞೆ ಉಂಡು ಪಂಡದು ಅನಾದಿನ ಕಟ್ಟವಿರು ಅನಾದಿನ ಕಟ್ಟವನ್ನು ಪಂಡ ದಿಗ್ಬಂಧನ ಪಾಡ್ಪೇರು ಪೋನಾಗ ವಾಗ್ದಾನ ಕೊಡ್ತಾರೆ ಏನು ಪಂಡಗ ಬಾಲೆಲ ಎರಜಡೆ ಏನು ಪಿರ ಬನ್ನ ಬರ್ಪೆ ನಿಗಲ ದಿನಕ್ಕೆ ಪಂಡದು ಪೆಣ್ ಆಂಡ ಒಂದೇನು ಒಳಾರ್ತನು ತೆರಿನಂಚಿತ್ತಿನ ಕೋಟಿ ಚೆನ್ನೈರು ಒಂದೇನು ತೊಂದೆತ್ತೇರು ಕಾತೊಂದೇ ಉಳ್ಳೇರು ದಾದ ಪಂಡ ಬುದ್ಧಿ ಅಂತೇರು ವಾ ತಾಜಿ ಪಸ ಪೋಪೇರು ಪಂಡದು ಆಗಲು ತೂಗದಿ ಉಯ್ಯಾಡು ತೂವೊಂದುಪ್ಪನಾಗ ಬುದ್ಧಿಯಂತನ ಬೂಡುಗು ಪೋಪಿನಂಚಿತ್ತಿನ ಅಡ್ಡ ತಾಜಿ ಇರಮೆದೆ ಆ ಒಂದು ಪೊಪ್ಪೇರು ಅರ್ನ ಒಳ ಮನಸ್ಸು ಪಡ್ಪುಡು ಒಂಥರ ಆ ಒಂದು ಪಡ್ಪುಡು ಅಯ್ಯ ಸದು ಮೊಗಲು ದಬಕಲಾಗಿ ಎಂಬುದು ಅಡ್ಡ ಉಸುದು ಬುದ್ಧಿಯಂತರ ಇರು ಮಟ್ಟಿ ಬೀರ ಬಲ್ಲ ಕಂಬ್ಲಗೂ ದಿನ ಕೇಂದ್ರ ಪೋಯರು ಇರೆಗೂ ವಾ ದಿನ ಕೊರಿಯರು ಎಂಕಲೆಗೂ ವಾ ದಿನ ಕೊರಿಯರು ಪಂಡ ಕೇಂದ್ರ ಪಡ್ಪೇರು ಎಂಕಲೆಗೂ ಎಂಕ ಎಂಚಿನ ದಿನ ಕೊರಿಯರು ಪಂಡ ಜಾರ್ದೆ ತಿಂಗಳದಾನಿ 10 ಪೋಪಿನನಿ ಅಂಗಾರೆ ದಿನ ಕೊರಿಯರು ನಿಗಲೆಗೂ ಮುಕ್ಕೋಲು ಮುಜಿ ಸಲ ಕವಡೆ ಪಾಡ್ರ ಜಾರ್ದೆ ತಿಂಗಳು ದಿನ ಕೊರಿಯ ಬತ್ತಜಿ ಕಲ್ಮಾಡಿಯರೆ ಹಾಂ ಮಟ್ಟಿ ಬೀರ ಬಲ್ಲೆಯರು ಕೋಟಿ ಚೆನ್ನೈರಿಗೆ ಕೊನೆ ದಿನನು ಮರೆ ಮಾಚಿದೆ ಬುದ್ಧಿವಂತ ಮಲ್ಲೆಯರು ಪ್ರಕೃತಿ ಒಪ್ಪಂದಿನ ದಿನನು ಆಗ್ಲೆಗ್ ನಿಖಲ್ ಕಂಬಳ ಗೋರ್ಲೆ ಅಂತ ಬಂಡೇರು ಅರ್ನ ಇರಾದೆ ಎಂಚಿನ ಅದಪ್ಪು ಇದೆ ನಮ್ಮ ಮುಲ್ಪ ತೆರಿಡ ವಿಷಯ ಏನು ಪಂಡ ನಿಜವಾದ ಅರ್ಹವಾಯಿನ ದಿನ ಜಾರ್ದದ 10 ಪೋಪಿನ ಅಂಗಾರ ದಿನ ಪ್ರಕೃತಿದ ಪ್ರಕಾರ ಆ ಪ್ರಕೃತಿ ನಿಯಮದಲ್ಲೇ ಮಲ್ಪನಂಚಿತ್ತಿನ ದಿನ ಆಂಡ ಕೋಟಿ ಚೆನ್ನೈಯರ ನಗಲು ಒಂದು ಮೂಡುದು ಬರ್ಪಿನಂಚಿತ್ತಿನ ನಾಯಕತ್ವ ಗುಣನ ಹೊಂದಿದ ನಗಲು ಮೊಗಲು ಬಹಳ ಒಂದು ದೇಹಬಲ ಮನೋಬಲ ಮಲ್ತೊತ್ತಿನಾರು ಒಲ್ಲ ಹೊರಹೊಮ್ಮುವೆರ ಒಂದು ನಾಯಕರಾದದು ಆಯಡದು ಅಗಲು ಪ್ರಥಮವಾದ ಮಲ್ಪನಂಚಿತ್ತಿನ ಕಂಬಳ ಅಗಲ್ಲ ಅನಾನುಭವಿ ಜನಕುಲಿಗೆ ಗೊತ್ತಾವಡು ಸರಿ ಪ್ರಕೃತಿದ ನಡ್ಡೆಡು ಅಮಾವಾಸ್ಯ ದಿನ ತಾನಿ ಎರ್ಲೆ ಬುಗ್ಗೆಲಿಗೆ ದೀಪುಜಿ ಅವು ಮಗಲಿ ಗೊತ್ತುಜಿ ಬಂದಾಂಡ ದೀಯರು ನಾಡ ನಾವೆಲ್ಲ ದೂಪುಜೇರು ಮುಡೈ ಪಂಡೆ ದಪ್ಪುಜೇರು ಒಂದು ವೇಳೆ ಮುಗಲೆ ತಾನು ಪಂಡದು ಮಲ್ತೇರು ಪಂಡದಾಂಡ ಈ ಒಂದು ಸಂದೇಶ ಆಪುಣು ಸಂದೇಶ ಜನಕ್ಕೆ ಸೇರು ಜನಮಾನ್ಯಗಳ ಅಗಲೇ ಗೊತ್ತುಜ್ಜಿ ಅಗಲು ಮಲ್ದೇರು ಅಗಲು ಅನರ್ಹರು ಕೃಷಿಕ ಅನರ್ಹರು ಪಂಡ ಸಂದೇಶ ಸಾರ ಪಂಪಿನ ಒಳ ಕುದಿ ಸರಿ ನಂಜಿ ಹೊಟ್ಟೆ ಕಿಚ್ಚಿ ಅವು ಪಂಡ್ಪಾಡು ಜನಾಪವಾದ ಅಕ್ಲ ಮಿತ್ತು ಬೂರಾಡು ಪಂಪಿನ ಒಂದು ಇರಾದೆ ಮೇರಡ ಉಂಟು ಬುದ್ಧಿವಂತ ಎರಡ ಸೊಲ್ಮೆಲು ಎಂಕ್ಲನ ಈ ವಿಡಿಯೋలను ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ನನ್ನ ದುಂಬದ ಹೊಸತ್ ವಿಡಿಯೋಲನ ಬಗ್ಗೆ ನೋಟಿಫಿಕೇಶನ್ಗಾದು ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪರೆ ಮದ ಪೊಡ್ಚಿ.